ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಗ್ಲಿಗೆ ಮಾತರಿಗಳ ಸ್ವಾಗತ. ಮುಂಗೆ ಬೈದಿನ ಪದೆಂಗಿ ಮೊಳಕೆ ಕಟ್ಟಿದ ಹೆಸರು ಕಾಳು ಒಂದು ಪನ್ಪೇರು ಕನ್ನಡ. ಇಂಗ್ಲಿಷ್ ಇಡನೆಕ್ ಸ್ಪ್ರೌಟೆಡ್ ಗ್ರೀನ್ ಗ್ರಾಮ್ ಅಂದ್ ಪನ್ಪೇರು. ದೇನಪಾದ ವೆರೈಟಿಡ್ ಐಟಮ್ಸ್ ಮನ್ಪುಲಿ ನಮಕ್ ಮುಂಗೆ ಬೈದಿನ ಪದೆಂಗಿಡ್ ಸಾಲೆಡ್ ಮನ್ಪುಲಿ, ಅಂಚನೆ ಕಜಿಪು ಮನ್ಪುಲಿ, ಗ್ರೇವಿ ಮನ್ಪುಲಿ ಅತನ ಡ್ರೈ ಐಟಮ್ಲ ಮನ್ಪುಲಿ. ಇನಿ ಅನ್ನಿಕ್ಲೆಗ್ ಂದುಲ ಪಂಡ ಮುಂಗೆ ಬೈದಿನ ಪದೆಂಗಿಲ ಬೊಕ ಬಟಾಟಲ ಪಾರ್ದು ಒಂಜಿ ಎಲ್ಯ ಪಲ್ಯ ಎಂಚ ಮನ್ಪುನಂದು ಪಂದ್ ಕೊರ್ಪೆ. ಈ ಪಲ್ಯನ ರೈಸದೊಟ್ಟಿಗೆಲ್ಲ ನಿಕುಲು ತಿನ್ನಲಿ, ಅತ್ತನ ಚಪಾತಿ ದೋಸೆ ನೆತ್ತೊಟ್ಟಿಗೆಲ್ಲ ತಿಂದ್ರೆ ಆತಂದು. ಸೊ ಮುಂಗೆ ಬೈದಿನ ಪದೆಂಗಿ ಬೊಕ ಬಟಾಟದ ಪಲ್ಯ ಎಂಚ ಮನ್ಪುನಂದು ತೂಕತೆ ಯಾನ ನೆಕ್ ರಡ್ ಬಟಾಟದ ತೊಂದೆ ಮೀಡಿಯಂ ಸೈಜ್ ಬಟಾಟೆ ಮಸ್ತ್ ಮಲ್ಲ ಅತ್ತು ಮೀಡಿಯಂ ಸೈಜ್ ಅಂದೇನು ಇಂಚ ಎಲ್ಲೆಲ್ಯ ಮೂರ್ದು ದಿವೊನ್ನೆ ಮಸ್ತ್ ಮಲ್ಲ ಮಲ್ಲ ಪೀಸಸ್ ಬೊಚ್ಚಿ ಇಂಚ ಎಲ್ಲೆಲ್ಯ ಮೂರ್ದು ದಿವೊನ್ನೆ ದೆನ್ ಕುಕ್ಕರ್ ಪಾಡೋನ್ಗ ನೆಕ್ಕಿತ್ತೆ ಒಂಜಿ ಕಪ್ ಮುಂಗೆ ಬೈದಿನ ಪದೆಂಗಿ. ಸೊ ಮುಂಗೆ ಬೈದಿನ ಪದೆಂಗಿ ಪಂಡ ಪದೆಂಗಿನ ಒಂಜಿ ದಿನ ರಾತ್ರಿ ಇಡೀ ನೆದೆತ್ತದ ಬೊಕ್ಕ ಐತ ನೀರು ದೆತ್ತದ ಪಿರೊಂಜಿ 8 hours ಮುಟ್ಟ ದಿಯೋಡು ಅಪ್ಪಾಗ ಈತ ಮಲ್ಲ ಮಲ್ಲ ಮುಂಗೆ ಬರ್ಪುಂಡು. ಸೊ ಒಂದು ಮಸ್ತ್ ಹೆಲ್ದಿಲ ಈ ಮುಂಗೆ ಬೈದಿನ ಪದೆಂಗಿ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಪಜ್ಜಿಲ ತಿನ್ನೋಲಿ. ಸೊ ಒಂದು ಮುಂಗೆ ಬೈದಿನ ಪದೆಂಗಿ ಒಂಜಿ ಕಪ್ ದಾತ ಪದೆಂಗಿನ ಮುಂಗೆ ಬರ್ಪಾದ ದೆತ್ತೊಂದೆ. ಸೊ ನೆಕ್ ಒಂಚೂರು ನೀರು ಮಸ್ತ್ ನೀರು ಪಾಡೊಚ್ಚಿ ಒಂದು ಒಂಚೂರು ಡ್ರೈ ಐಟಮ. ಸೊ ಒಂಚೂರು ನೀರು ಬೊಕ್ಕ ಒಂಚೂರು ಉಪ್ಪು ಪಾಡ್ದು ಒಂಜಿ ವಿಸಿಲ್ ಬೈಯರದೀಕ. ಒಂಜಿ ವಿಸಿಲ್ ಯಾವು ಮಸ್ತಿ ಬೇಯ್ಪ వచ్చి ಪಿಚಿಕ್ಕ ಹಾಪುಂಡು. ಸೊ ಒಂಜಿ ವಿಸಿಲ್ ಬೈಯರದೀಕ. ಇತ್ತ ಪಿರೊಂಜಿ ಪಾತ್ರೆಡ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ತಾರದೆಣ್ಣೆ, 1 ಟೀ ಸ್ಪೂನ್ ದಾತ ಸಾಸೆನಿ, ಐಕ್ ಒಂಜಿ 7 ಎಣ್ಮ ಎಸಳು ಗುದ್ದು ದಿನ ಬೆಳ್ಳುಳ್ಳಿ ಪಂಡ ಜಜ್ಜಿ ದಿನ ಬೆಳ್ಳುಳ್ಳಿ, ಒಂಜಿ 10 ಬೇಸೊಪ್ಪು ನೆನ್ಪಾರ್ದು ಒಂಚೂರು ಎಡ್ಡೆ ಫ್ರೈ ಮನ್ಪುಲೆ. ಈ ಪಲ್ಯಡ್ ಪದೆಂಗಿ ಬೊಕ್ಕ ಬಟಾಟೆ ರಡ್ಡಲ ಒಂಚೂರು ಗ್ಯಾಸ್ಟ್ರಿಕ್ ದ ಐಟಮ್ಸ್ ಆಯ್ನ ಹಿಡ್ದ ಆತ್ರ ನೆಕ್ ಒಂಚೂರು ಒಗ್ಗರಣೆಗೆ ಇಂಗ್ಲ ಪಾಡೋನ್ಗ. ಸೊ ನೆಕ್ ಶುಂಠಿಲ ಪಾಡೋನಲ್ಲಿ ಯಾನು ಶುಂಠಿ ಪಾದಜಿ ಯಾನು ಒಂಚೂರು ಇಂಗ್ ಪಾಡೊಂದೆ. ಬೋಡಿತ್ತನ್ನ ಒಂಜಿ ಎಲ್ಯ ತುಂಡು ಶುಂಠಿನ ಜಜ್ಜಿದಿನ ಎಲ್ಯ ಪೀಸ್ ಮಂತ್ ಪಾಡೋನಲ್ಲಿ ಒಂಜಿ ಮಲ್ಲ ನೀರುಳ್ಳಿನ ಇಂಚ ಎಲ್ಯ ಮೂಡ್ದು ಅವೆಲ್ಲ ಪಾಡೊಂದೆ. ಸೊ ಇಂಗ್ ಪಾಡೊಂದೆ ಆಯ್ಬೊಕ್ಕ ನೀರುಳ್ಳಿ ಪಾಡೊಂದೆ ಎಲ್ಯ ಮೂಡ್ದಿತ್ತಿನ ನೀರುಳ್ಳಿ ಆಯ್ಬೊಕ್ಕ ಒಂಜಿ 2 ಉದ್ದಗ ಮೂಡ್ದಿತ್ತಿನ ಕಾಯಿ ಮುಂಚಿ ಅವೆಲ್ಲ ಪಾಡ್ದು ಒಂಚೂರು ಎಡ್ಡೆ ಫ್ರೈ ಆವಡ್. ಸೊ ನೀರುಳ್ಳಿ ಬೆಳ್ಳುಳ್ಳಿ ಮಾತ ಒಂಚೂರು ಎಡ್ಡೆ ಪೊತ್ಪೊನ್ನೆ ನೆಕ್ ಒಂಚೂರು ಉಪ್ಪುಲ ಪಾಡೊನ್ನೆ ಆಯ್ಬೊಕ್ಕ ಒಂಜಿ ಎಲ್ಯ ಟೊಮ್ಯಾಟೊ ಎಲ್ಯಗ ಮೂಡ್ದಿತ್ತಿನ ಒಂಜಿ ಮೀಡಿಯಂ ಸೈಜ್ ಎಲ್ಯ ಟೊಮ್ಯಾಟೊನು ನೆಕ್ ಪಾಡ್ದು ಎಡ್ಡೆ ಬಾಡಾಲೆ. ಸೊ ಒಂದು ಮಾತ ನೀರುಳ್ಳಿ ಟೊಮ್ಯಾಟೊ ಮಾತ ಎಡ್ಡೆ ಬಾಡೋಡು ಎಣ್ಣೆಡೆ. ಸೊ ಒಂದು ಆಯ್ ಬೊಕ್ಕ 1/2 ಟೀ ಸ್ಪೂನ್ ಮಂಜಲ್ದ ಪೊಡಿ ಬೊಕ್ಕ ಒಂಜಿ 1/2 ಟೀ ಸ್ಪೂನ್ ಗರಂ ಮಸಾಲ ಪೊಡಿ. ಗರಂ ಮಸಾಲ ಪೊಡಿ ಆಪ್ಷನಲ್ ಬೋಡಾಂಡ ಪಾಡೋನಲ್ಲಿ ನೆಕ್ ಬೇತದಾಲ ಪೊಡಿ ಮಾತ ಯೂಸ್ ಮನ್ಪುಜಿ ಒಂಚೂರು ಎಡ್ಡೆ ಫ್ಲೇವರ್ ಕೊರ್ರೆಗೋಸ್ಕರ ಒಂಜಿ 1/2 ಟೀ ಸ್ಪೂನ್ ಗರಂ ಮಸಾಲ ಪಾಡೊಂದೆ. ಸೊ ಒಂದೇನ್ ಪಾಡ್ದು ಎಡ್ಡೆ ಫ್ರೈ ಮನ್ಪ್ಲೆ. ಆಯ್ಬೊಕ್ಕ ನೆಕ್ ಬೇಯ್ಪಾದಿತ್ತಿನ ಮುಂಗೆ ಬೈದಿನ ಪದೆಂಗಿಲ ಬಟಾಟೆದ ಮಿಕ್ಸ್ ಅನ್ನ ನೆಕ್ ಪಾಡೊನ್ನೆ. ಬೇಯ್ಪಾನಾಗ ಖಾಲಿ ಬಟಾಟೆಲ ಪದೆಂಗಿಲ ಬೊಕ ಒಂಚೂರು ಉಪ್ಪು ಪಾಡೊಂದೆ ಅವು ಮಾತ್ರ. ಸೊ ನೀರೆಲ್ಲ ಚೂರು ಪಾಡೊಂದಿನಿ ಆ ನೀರದೊಟ್ಟಿಗೆನೆ ನೆಕ್ ಪಾಡೊಂದೆ. ಮಸ್ತ್ ಮಿನಿ ನೀರಿತ್ತನ್ನ ಅವೇನ ಒಂಚೂರು ಸಪರೇಟ್ ಮನ್ಪೊಲೆ ಸ್ಟ್ರೈನ್ ಮನ್ಪೊಲೆ ಆ ನೀರಿನ ಬೊಕ್ಕ ನಿಕ್ಲಿಗೆ ಸಾರಿಗೆ ಮಾತ್ರ ಯೂಸ್ ಮನ್ಪೊಲಿ. ಸೊ ಮುಲ್ಪಯಾನ ಒಂಜಿ ಚೂರು ಒಂಜಿ 1/4 ಕಪ್ ದಾತ ನೀರ್ ಪಾಡ್ದಿನಿ ಅವೆನ್ನ ನೆಕ್ಕೆ ಪಾಡೊಂದೆ. ಸೊ ಈ ಪದೆಂಗಿ ಬೊಕ್ಕ ಬಟಾಟದ ಮಿಕ್ಸ್ ಪಾಡೊಂದಿ ಬೊಕ್ಕ ಎಡ್ಡೆ ಒಂಜಿ ಮಿಕ್ಸ್ ಕೊರ್ಲೆ. ಸೊ ಮಾತ ಒಗ್ಗರಣದೊಟ್ಟಿಗೆ ಕರೆಕ್ಟ್ ಮಿಕ್ಸ್ ಆವಡ್. ಸೊ ಎಡ್ಡೆ ಬೇಯಡ್ ಆಯ್ಬಕ್ ಒಂಚೂರು ಮಂಜಲ್ದ ಪೊಡಿ ಕಡಿಮೆ ಆದಿತ್ತನ್ನ ಆಯ್ಕೆ ಒಂಜಿ ಪಿರೊಂಜಿ 1/2 ಟೀ ಸ್ಪೂನ್ ದಾತ ಮಂಜಲ್ದ ಪೊಡಿ ಪಾಡೊಂದೆ. ಸೊ ನೆಕ್ ಒಂಚೂರು ಮಂಜಲ್ದ ಪೊಡಿ ಜಾಸ್ತಿ ದಾಯ್ಪಂಡ ಒಂಚೂರು ಕಲರ್ ಬರ್ಕೊಂಡು ಇದನ್ನೊಂದು ಬಜ್ಜಿ ಡಲ್ ಕಲರ್ ತೋಜುಂಡು. ಸೊ ಐಕ್ ಒಂಚೂರು ಕಲರ್ಗೋಸ್ಕರ ಮಂಜಲ್ದ ಪೊಡಿ ಎಲ್ಲ ಪಾಡೊಂದೆ. ಸೊ ನೆಕ್ ದಾಲ ವಿಶೇಷ ಮಸಾಲೆ ಕಡೆಯರೆಜ್ಜಿ ಬಟ್ ಆಂಡಲ ಒಂಜಿ ಬಾರಿ ಎಡ್ಡೆಂತಿನ ಒಂಜಿ ಪಲ್ಯ ಹಾಕೊಂಡು. ಸೊ ಯಾನೆಕಡ್ ಪನ್ನ ಲೆಕ್ಕನೆ ರೈಸ್ಗ್ ಚಪಾತಿಗ್ ಮಾತ ತಿಂದ್ರೆಗ್ ಬಾರಿ ಎಡ್ಡೆ ಹಾಕೊಂಡು. ಸೊ ನೆಕ್ ಲಾಸ್ಟ್ಗ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ಎರೆದೀತಿನ ತಾರಾಯ್ ನೆನ್ ಪಾಡಂದು ಎಡ್ಡೆಡ್ ಮಿಕ್ಸ್ ಕೊರ್ಲೆ.
ತಾರಾಯಿ ಪಾಡಿ ಬುಕ್ಕ ಒಂಜಿ 3-4 ನಿಮಿಷ ಅಂಚನೆ ಬೇಯರದಿಲೆ. ಸೊ ನಮ್ಮ ಟೇಸ್ಟಿ ಆಯ್ನಂಚಿನ ಅಂಚನೆ ಹೆಲ್ದಿ ಆಯ್ನಂಚಿನ ಮೊಳಕೆ ಬೈದಿನ ಪಂಡ ಮುಂಗೆ ಬೈದಿನ ಪದಂಗಿ ಬೊಕ್ಕ ಬಟಾಟದ ಪಲ್ಯ ರೆಡಿ ಆತಂಡ. ಬೊಕ್ಕ ಲಾಸ್ಟ್ಗ್ ಒಂಚೂರು 3 ದೀತಿನ ಕೊತ್ತಂಬರಿ ಸೊಪ್ಪುನ ಮೆತ್ತಡ್ ಬಿರ್ಕಲೆ ಇಂಚ. ಸೊ ನಿಕಲ್ನ ಅಂದೇನು ಮಂತದ ಟೇಸ್ಟ್ ತೂಲೆ ಅಂಚನೆ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನೇ ಸಬ್ಸ್ಕ್ರೈಬ್ ಮಂತ್ಲೆ ಎನ್ನ ವಿಡಿಯೋಸ್ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಬೊಕ್ಕ ಕಮೆಂಟ್ ಮಂತಾರೆ ಮರಾಪೋಚಿ. ಪಿರಾತ್ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕಲ್ನ ಎದುರು ಬರ್ಪೆ ಯಾನ್ ದಿಪ್ತಿರುತ್ತೆ ಶೆಟ್ಟಿ ಸೊಲ್ಮೆಲು.